అలే తారై కలేపున పొర్లుతులేమి ఐ సబాస్ ఇల్లటి తారామిని కలారండ ಲೆಪ್ಪುಲೆ ವಾ ನಮ್ಮನೇಡಿ ಬಾರಿಸಿ ಕಲೆಪಿ ದಾರಾಯಿ ಕಮ್ಮಿಡಿ ಕಲೆದು ಕೊರ್ಪೆ ಇತ್ತೆ ಏರೆಗೆ ಈತು ತಾವು ದಾರಾಯಿ ಕಲೆನಿಗೆ 20 ರೂಪಾಯಿ ಮೇ ಎನ್ಮನೆಡು ಕಲೆದು ಕೊರ್ಪೆ ನಿಕ್ಲಿಗೆ ಒಂಜಿ ತಾರಾಯಿ ಎನ್ಮನೆಡು ಕಲೆದು ಕೊರ್ಪೆ ಬಾರಿ ಕಮ್ಮಿಡಿ ಹಾಪುಂಡು ರೇಟ್ ತೂಲಿ ಬಾರಿ ಶೋಕು ಕಲೆ ಒಂದಿರ್ಲಿ ಏಡ ಬರ ತಾರಾಯಿ ಉಂಡು ಅಕ್ಲೆಗ್ ಶೇರ್ ಮನ್ಪುಲಿ ಅಕ್ಲೆಗ್ ಎತ್ತೊಡು ಕಮ್ಮಿಡಿ ಅಕ್ಲೆಗ್ ತಾರಾಯಿ ಕಲೆದು ಕೊರ್ಪಿನ ಜನ ಉಂಡು ಒಂದು ಪಲ್ಲೆ ಐ ಸಬಾಸ್ರಿ ತೂಲಿ ತೂಲಿ ಕಲೆಪುನ ಪೊರ್ಲು ತುಲಿ ಇಂಚಿನ ಉಲ್ಲ ಮಾರ ನಮ್ಮ ತುಳುನಾಡು ಎತ್ತ ಇಂಚಿನ ಊರ ಕೊಡುದೀನಿ ಅಣ್ಣ ಬೇಗ ಕಲೆಯಲ್ಲಿ ಕಜಿಪುಗು ತಾರ ಇಜ್ಜಿ ಬೇಗ ಕಾಯಲಣ್ಣ ಬೇಗ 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 ಕಲೆಯಲ್ಲಿ ಇಂಜಿನಿ ಈತು ಲೇಟ್ ಮಾಡ್ತಾರೆ ಇಂಚ ಬೇಗ ರಪ್ಪ ಅವಡು ರಪ್ಪ ಕಲಿದು ಗೊರ್ಲನ್ನ ಕಾತೊಂದಿಲ್ಲ ಮುಂಚೆ ಸಣ್ಣ ಆತನಿಗೆ ತಾರ ಒಂಜಿ ಪಾಡು ನಾನು ಬೇಗ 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 ಬೇಗವೇ ವಾ ಅವಸ್ಥೆ ತುಲೆ ಸಾಬಾಸ್ ರೀ ಭಾರಿ ಸೊಗು ಕಲಪಿ ಬರ್ಪುಜಿ ಬರ್ಪುಜಿ ಅಬ್ಬಾ ಹಾಂ ಅಮ್ಮ ತಾರಾಯಿ ಜಿಂಟು ಕಲೆ ಒಂದುಲ್ಲೆ ಕಜಿಪುಗು ಜಿಂಟು ಕಲೆ ಒಂದುಲ್ಲೆ ತಾರಾಯಿ ಆಗಿದೆ ತಾಯಿ ಕಲೆ ದಿಬ್ಬುನಿ ಎಲ್ಲಗೆ ಆರು ಕಲೆ ತಿಜೇರಿ ಬೇ ಕಲೆ ಒಂದಿಲ್ಲ ತಾ ನೇಮಗ ಒಂದು ಕೋರ್ದಾಜ್ ಅವರತ ಕಲೆ ಆಡಿ ಕಲೆ ಆಡಿ ಕಲೆ ಆಡಿ ಕಲೆ ದೀಲವಾ ಎಲ್ಲ ಕಜಿಪುಗ ಸುಕ್ಕ ಅನ್ಪುಗ ಕಲೆ ಬುತ್ತಲಿ ಸರಿ ತೂಲಗೆ ತಿರ್ಗಾ ತಿರ್ಗಾ ದಿತ್ತಂದಿಲ್ಲಿ ಪಟತ್ತಿ ವಿಡಿಯೋ ಅಲ್ಲ ಕಲೆ ಪುಣ ತೈತ ಬದಲಿ ಅರೆ ತೂಪಿ ಬೀರ ತೂಪುಂತಿಲ್ಲಗೆ ಅದು ಎಂಜಿನ ಬೇವು ನೀವು ಏನು ಮಾಡ್ತೀವಿ ತಾರಾಜ ಪೇರ ಜಿಂಟ ತಾರಾಯ ಪದ ಪೇರ ಅದೇ ತಾರಾಯ ಮಿನ ಉದ್ಯಾನ ಹತ್ರ ಕೊಳ್ಳಿ ಬಡವಡಿತಾರೆ ಏನ ಬಡವಡಿತು ಅವಳೆ ಕೊಡೋದಿಲ್ಲ ಮೇ ಯಬೋ ಕಣ್ಣು ಇಂಜ ಮೇನಿಟ್ಟು ಮಲ್ಲದೋಜು ನಿನ್ನ ಅಲ್ಲ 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 ಬೀರಗಾಲಿ ಮಿತ್ತುಕೊಳೋದಿಲ್ಲ ಮೇ ದೊಡ್ಡ ನೆನಪಿರುತ್ತೆ ತುಲ
ಬೇಗ ಕಾಣೋದಿಲ್ಲ ಮಿತ್ತು